Hi hello ನಮಸ್ತೆ. ಯಾನ್ ನಿಕಲ್ನ ವಿಜಯ ನಿಕುಲ್ದು ಒಂದುಲಾರ ವಿಜಯ ಲಾಕ್ಸ್ ಬಿದ್ರ. ಇತ್ತೆ ನಮ್ಮ ಸೊಪ್ಪು ಕಜಿಪ್ ಮಲ್ಪಗ ಒಂದೊಂಜಿ ಸಾರು ಮಲ್ಪರೆಗ್ ಒಂಜಿ ಸೊಪ್ಪುನು ದೆಕ್ಕದು ಪತೊಂಬ ಇದೆ ಒಂದೆನ್ ಕಟ್ ಮಲ್ತೊನೊಡು. ಅಂಚನೆ ಐಕ್ ಸೇವುದ ಬೇರು ಪಾಡ್ದು ಒಂಜಿ ಗಸಿ ಮಲ್ತೊನ್ಗ. ಉಂದೆನ್ ನಮ್ಮ ತುಲೆ ಈ ರೀತಿ ಒಂಜಿ ಮಲ್ಲ ಮಲ್ತದ ಕಟ್ ಮಲ್ತೊನೊಡು. ಪನ್ನಗ ಬಜಿ ಸಣ್ಣ ಮಲ್ತೊಂಡ ಎಡ್ಡೆ ಆಪುಜಿ. ಮಲ್ಲ ಮಲ್ಲ ಮಲ್ತೊನೊಡು. ಒಂದು ಸಾರು ಮಲ್ಪರಾಯಿನಟ್ಟ ಗಸಿ ಮಲ್ಪರಾಯಿನಟ್ಟ ತುಲೆ ಮಲ್ಲ ಮಲ್ಲ ಮೂರೊಂದೆ. ಇತ್ತೆ ಮೂರು ದಾಂಡು ಒಂದು ತುಲೆ ಈತ ಮಲ್ಲ ಬಜಿ ಸಣ್ಣ ಮೂರುಂಡು ನಾಣ ನಂಕ್ ಗಸಿ ಮಲ್ಪರ ಆತ್ ಎಡ್ಡೆ ಆಪುಜಿ. ಐಕೋಸ್ಕರ ಮಲ್ಲ ಮಲ್ಲ ಮೂರ್ದು ನಮ್ಮ ಒಂಜಿ ಈ ರೀತಿ ಮೂರೊಂದೆ. ಉಂದೆಕ್ ನಮ್ಮ ಬೇತೆ ಮಾತ ದಾದ ಬೋಡು ಟೊಮೆಟೊ ಬೊಕ್ಕ ಅಂಚನೆ ಐಕ್ ಬೋಡುತ್ತಿನ ನಮ್ಮ ಮೂರೊನೊಡು. ಇತ್ತೆ ಟೊಮೆಟೊ ಮೂರೊನ್ಗ ತುಲೆ ಈತ್ ಟೊಮೆಟೊ ಮೂರೊಂದೆ. ಅಂಚನೆ ಒಂಜಿ ಮೂಜಿ ನಾಲ್ ಟೊಮೆಟೊ ಮೂರೊಂದೆ. ಟೊಮೆಟೊ ನೀರುಳ್ಳಿ ಅಂಚನೆ ಒಂದು ಒಂಜಿ ಒಂಜಿ ಬಟಾಟೆ ಬೊಕ್ಕ ನಮ್ಮ ತೋಜಾಯಿನಂಚಿನ ಸೇವುದ ಬೇರು ಈತ್ ಮಲ್ಲ ಮೂರೊಂದೆ ತುಲೆ ಈತತ್ ಮಲ್ಲ. ದಾಯೆ ಪನ್ನಗ ಸೊಪ್ಪುದ ಕಜಿಪು ಇಜ್ಜಿಡ ಗಸಿ ಮಲ್ತುಂಡ ಒಂಜಿ ನೀರ್ದ ಲೆಕ್ಕ ನೀರೊಂಜಿ ಕೊಡಿಡು ಸಾರೊಂಜಿ ತುಂಡೊಂಜಿ ಕೊಡಿಡು ಉಂತುಂಡು. ಐಕ್ ನಮ್ಮ ಒಂಜಿ ಬಟಾಟೆ ಅಂಚನೆ ಒಂಜಿ ಮೂಜಿ ನಾಲ್ ಸೇವುದ ಬೇರು ಉಂದೆನ್ ನಮ್ಮ ಮೂರೊಂದ ದೆಕ್ಕದು ಮೂರ್ದು. ಇತ್ತೆ ನಮ್ಮ ಉಂದೆನ್ ನೆಕ್ ಸೊಪ್ಪುಗು ಪಾಡೊನ್ಗ. ಇತ್ತೆ ಒಂದು ದೆಕ್ಕದು ದೆತ್ತೊಂಡೆ ಒಂದು ನೆಕ್ ಈ ಸೊಪ್ಪುಗು ನೆಕ್ ಪಾಡೊಂಡೆ. ಟೊಮೆಟೊ ಪಾಡ್ಂಡ್ ಸೇವುದ ಬೇರು ಪಾಡ್ಂಡ್ ಅಂಚನೆ ಬಟಾಟೆ ಪಾಡ್ಂಡ್ ನೆಕ್ ನಮ್ಮ ಇತ್ತೆ ಉಪ್ಪುಲ ಪಾಡೊನ್ಗ. ನೀರು ಪಾಡ್ದೆ ಅಂಚನೆ ಉಪ್ಪುಲ ಪಾಡೊನ್ಗ. ಉಪ್ಪುಲ ಪಾಡ್ದು ತುಲೆ ಈತ್ ಉಪ್ಪು ಪಾಡುವ ಐಕ್ ಏತ್ ಬೋಡು ಆತ್ ಅಂದಾಜಿಗೆ ನಮ್ಮ ಒಂಜಿ ಉಪ್ಪು ಪಾಡೊನೊಡು. ಉಪ್ಪು ಪಾಡೊಂದಾದ್ ಇತ್ತೆ ನಮ್ಮ ಐಕ್ ಮಸಾಲ ದೆಪ್ಪುಗ ಒಂಜಿ ಎಲೆನ್ಮ ಮುಂಚಿ ಅಂಚನೆ ಒಂಜಿ ನಾಲೈನ್ ಬೆಳ್ಳುಳ್ಳಿ ಪಂಡ ಒರಿಯೆರೆಗ್ ಸೊಪ್ಪು ವಾಯ ಆಪುಂಡು. ಐಕೋಸ್ಕರ ಒಂಜಿ ಬೆಳ್ಳುಳ್ಳಿ ಒಂಜಿ ರಡ್ಡ್ ಜಾಸ್ತಿ ಪಾಡೊಂದೆ. ಅಂಚನೆ ಮಂಜಲ್ದ ಪೊಡಿ, ನೀರುಳ್ಳಿ, ಜೀರಿಗೆ, ಅಂಚನೆ ಸಾಸಿವೆ, ಒಂಜಿ ಚಮಚ ಕೊತ್ತಂಬರಿ. ಮಾತ ನೆಟ್ ಕೋಡೆ ಪಾಡ್ದಿನ ಮಸಾಲೆ ತುಲೆ ಇನಿ ಇಜ್ಜಿ. ಅಂಚೆ ಬೇತೆ ಬೇತೆ ಮಸಾಲೆನ್ ಪಾಡೊಂದ. ಒಂಚೂರು ಪುಳಿಲ ದೆತೊಂದೆ, ಮಂಜಲ್ದ ಪೊಡಿಲ ಪಾಡೊಂದೆ. ಅಂಚನೆ ತಾರಾಯಿ ಈ ರಡ್ಡ್ ಗಡಿ ತಾರಾಯಿ, ಒಂಜಿ ತಾರಾಯಿನ್ ದರ್ತೆ ರಡ್ಡ್ ಗಡಿ ಉಂಡು. ನೆಟ್ ನಮ್ಮ ಒಂಜಿ ಗಡಿ ಮಾತ್ರ ಪಾಡೊನ್ಗ. ಉಂದೆನ್ ನಮ್ಮ ಇತ್ತೆ ಕಡೆ ಒಂದು ಬರ್ಕ ಉಂದುತ್ತೆ ಕಡೆದ ಆಂಡ್. ಅಂಚನೆ ಈ ಕ ಸೊಪ್ಪುಲ ಬೇಯ್ತುಂಡು. ನೆಕ್ಕ್ತೆ ನಮ್ಮ ಈ ಅರೆಪುನ್ ನಮ್ಮ ಪಾಡೊನೊಡು. ತುಲೆ ಈ ಥರ ಬೇಯ್ತದನು ಒಂದು ಮಸ್ತ್ ಕಲಡ್ಡದು ಪೋಪುನಲ್ಕ ಬೇಯ್ತುಜಿ, ಹದ ಬೇಯ್ತದನು ಸರಿ ಆತುಂಡು. ಇತ್ತೆ ನೆಕ್ ನಮ್ಮ ಅರೆಪು ಪಾಡ್ದು ಕೊದ್ದಿನಾಗ ಕರೆಕ್ಟ್ ಆಪುಂಡು. ಇಜಿಂದಾಂಡ ತುಂಡು ತೂವರ ತಿಕ್ಕುಜಿ. ಒಂಜಿ ಲಾತ್ ಬೇಗ ಬೇಯ್ಪುಂಡು. ಸು ಸೇವುದ ಬೇರೆಲ್ಲ ಬೇಗ ಬೇಯ್ಪುಂಡು ಅಂಚ. ಉಂದಿತ್ತೆ ನಮ್ಮ ಬೇಯ್ತದ ಅಣ್ಣಕ್ಕಿತ್ತ ನಮ್ಮ ಅರೆಪು ಪಾಡೊನ್ಗ. ಅರೆಪು ಪಾಡ್ದು ಉಂದು ಕೊದ್ದಿಯೋಡು. ಉಂದೆನ್ ನಮ್ಮ ಇತೋರ್ತು ತೆಲ್ಪು ಮಲ್ತುದು ಇತ್ತಿಜ ನನ ಉಂದೆಕ್ ಏತ್ ನೀರು ಬೋಡು ಆತ್ ಮಲ್ತುದು ತೆಲ್ಪು ಮಲ್ಪುಗ. ಇತ್ತೆ ಏತ್ ಹದ ಬೋಡು ಅವೆನ್ ತೂದು ತುಲೆ ಈ ರೀತಿ ಮಲ್ತೊಂಡೆ. ಉಂದು ನಮ್ಮ ಲಾಯ್ಕ್ ಮಲ್ತು ಕೊದ್ದಿಯೋಡು. ಉಂದು ಕೊದ್ದಿದಾಯಿನಿ ನೆಕ್ಕೊಂಜಿ ನಮ್ಮ ಒಂಜಿ ಒಗ್ಗರಣೆ ಪಾಡೊನೊಡು. ಒಗ್ಗರಣೆ ದಾಯೆ ಪಾಡೊನೊಂದು ಪನ್ನಗ ಒಂಜಿ ವಾಯಿ ಆಪುಂಡು. ಉಂದು ಈ ಸೊಪ್ಪು ಮಸ್ತ್ ಎಡ್ಡೆ ಮನ್ಪುನ ಮಸ್ತ್ ಎಡ್ಡೆ ಒರಿಯೆರೆ ಮಸ್ತ್ ಎಡ್ಡೆ ಆಪುಂಡು. ಆಂಡ ಒರಿಯೆರೆ ಮಸ್ತ್ ವಾಯಿ ಆಪುಂಡು. ಐಕೋಸ್ಕರ ಒಂಜಿ ಬೆಳ್ಳುಳ್ಳಿದ ಒಗ್ಗರಣೆ ಪಾಡೊನ್ಲೆ. ಬೆಳ್ಳುಳ್ಳಿ ಲೈಕ್ ಒಂಜಿ ಕೆಂಪು ಮುಂಚಿನ ತುಂಡು ಮಲ್ತುದು ಒಂಜಿ ಬೆಳ್ಳುಳ್ಳಿದ ಒಗ್ಗರಣೆ ಪಾಡೊಂದುಲ್ಲೆ. ಅಂಚ ಎಣ್ಣೆ ಬೆಚ್ಚ ದೀವೊಂದೆ ಐಕ್ ತುಂಡು ಮಲ್ದಿನ ಅಂಚಿನ ಮುಂಜಿ ಮುಂಚಿಲ ಬೊಕ ಬೆಳ್ಳುಳ್ಳಿಲ ನಮ್ಮ ಜಜ್ಜಿದ್ ಪಾಡ್ದ ನೆಕ್. ಐತ ಒಂದು ಕಾಯಡ್ ಕಾಯಿನ ಐಕ್ ಒಂಜಿ ಸಾಸಿವೆ ಪಾಡ್ಗ. ಪಾಡ್ದ್ ಚಟಪಟ ಪನ್ನಗ ಒಗ್ಗರಣೆ ಪಾಡ್ಗ. ಅಂಚನೆ ಏರೆಗ್ ಇಷ್ಟ ಆಪುಂಡು ಅಕುಲು ಇಷ್ಟ ಲೈಕ್ ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ. ಏರ್ ವಿಜಯ ಲಾಕ್ಸ್ ಬೆದ್ರ ಸಬ್ಸ್ಕ್ರೈಬ್ ಮಲ್ದಿಜರ ಅಕುಲು ಸಬ್ಸ್ಕ್ರೈಬ್ ಮಲ್ಪುಲೆ. ನಿಕಲ್ನ ಸಪೋರ್ಟ್ ಎಂಕ್ ಮಸ್ತ್ ಮುಖ್ಯ ಅಂದ್ ಪನೊಂದು ಇನಿ ರೊಟ್ಟಿ ಮಲ್ತುದೆ. ಒಂದು ಒಗ್ಗರಣೆ ಒಂಜಿ ಪಾಡ್ದು ನಮ್ಮ ರೊಟ್ಟಿಲ ಒಂಜೆತ್ತ ಒಟ್ಟಿಗೆ ನಮ್ಮ ತಿನ್ಕ. ಅಂಚನೆ ನಿಕುಲು ಮಾತೆರ್ಲ ಲೈಕ್ ಕೊರ್ಪಿನನ್ ಮದಪೊಡ್ಚಿ, ಸಪೋರ್ಟ್ ಮಲ್ಪುಲೆ. ಅಂಚನೆ ದಿನ ಡೈಲಿ ವಿಡಿಯೋ ಪಾಡ್ರೆ ಪ್ರಯತ್ನ ಮಲ್ಪ. ತೂಲೆ ರೊಟ್ಟಿಲ ಮಲ್ತುದೆ, ಕಜಿಪುಲ ಮಲ್ತುದೆ. ಎಂಚಾತುಂಡು ಪನ್ಲೆ. ಇಷ್ಟ ಆಂಡ ಒಂಜಿ ಲೈಕ್ ಕೊರ್ಲೆ. ಅಂಚನೆ ಏರ್ ಸಬ್ಸ್ಕ್ರೈಬ್ ಮಲ್ದಿಜರ ಅಕುಲು ಮಾತೆರ್ಲ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಪನೊಂದು ಇನಿತ ವಿಡಿಯೋನು ಮುಗಿತೊಂದುಲ್ಲೆ. ಎಲ್ಲೆ ತಿಕ್ಕು ಎಡ್ಡೆ ವಿಡಿಯೋಡು. ಬಾಯ್.